ಮಾತೆರೆಗ್ಲ ನಮಸ್ಕಾರ. ಯಾನಿಗ್ಲೇನ ಕೀರ್ತನ್ ಗೌಡ ಊರಮಾಲ್ ವಿಷಯದ ಬಂದಾಗ ಒಂದು ಸ್ಕಿಪ್ ಮನ್ಪಡ್ಸಿಯಲ್ಲ. ಯಾನಿತ್ತೆ ಪನ್ಪುನ ವಿಷಯದ ಬಂಡ ಒಂದು ಪೂರ ಲವರ್ಸ್ ನಗೆ ಪನೊಂದಿಪ್ಪುನ ವಿಷಯ ದಾದ ಪಂಡ ಏರಲ್ನ ನಮ್ಮ ಜಾಸ್ತಿ ಲವ್ ಮನ್ಪುನಗ್ಲೆ ಪನೊಂದಿಲ್ಲ. ಏರಲ್ನ ನಮ್ಮ ಜಾಸ್ತಿ ಮೋಕೆ ಮನ್ಪೆರ ಬಲ್ಲಿ ಪಂಡ ಮೈನದ್ ಲವರ್ಸ್ ನಗ್ಲು ಪಂಡ ಕ್ಯಾರ್ ಮನ್ಪುನ ಅವಡು ಆ ವಿಷಯ ಏತುಂಡು ಆತೆಡೆ ಲಿಮಿಟೆಡ್ ದಿಯೋಡು ಪಂಡ ನಮ್ಮನ ನಮ್ಮ ಕ್ಯಾರ್ ಮಂತನಾತ್ ನಮ್ಮನಗ್ಲು ಎಲ್ಲೆ ಮಟ್ಟದ ತೂಪೇರು ಆಯ್ನತ್ ಕೀಲು ನೆಕ್ಕ ತೂಪೇರು ಕೀಲು ಸಮಾನ ಮನ್ಪೇರು ಐರದಾದ್ ಯಾನ್ ಪೂರ ಲವರ್ಸ್ ನಗ್ಲಿ ಪನೊಂದು ಪುನು ಒಂಜಿ ವಾರ್ನಿಂಗ್ ದಾದ ಪಂಡ ಪೂರ ಲವರ್ಸ್ ನಗ್ಲಿ ಅಗ್ಲಗ್ಲ ಆನವಡು ಪೊನ್ನಾವಡು ರಡ್ಜನಕ ಪನೊಂದು ಪುನ ಏನು ಏತುಂಡು ಆತೆಡೆ ಲಿಮಿಟೆಡ್ ದಿದ್ದು ಬುಡ್ಲಿ ಪಂಡ ನಮ್ಮ ಕ್ಯಾರ್ ಏತ್ ಮಂತ ಆತ ನಮ್ಮ ಚೀಪಾಪಗ್ಲೆಗ್ ನಮ್ಮನ ಏತ್ ತಿರ್ತು ಪಾಡಿರ್ತಾರೆ ಆತ ಎಲ್ಲಿ ಮಂತ ತೂಪೇರು ಲಾಸ್ಟ್ ಬುಕ್ಕ ನಮ್ಮನಗ್ಲು ನಮ್ಮ ಕ್ಯಾರ್ ಮಂತನಾತ್ ಆಗ್ಲೇನು ಜಾಸ್ತಿ ಕ್ಯಾರ್ ಮಂತನಾತ್ ನಮ್ಮನಗ್ಲು ಬುಕ್ಕ ಅವಾಯ್ಡ್ ಮನ್ಪೇರೆ ಸುಲ್ ಮನ್ಪೇರು ನಮ್ಮಿರ್ದು ದೂರ ಯಾರ ಟ್ರೈ ಮನ್ಪೇರು ಆಯ್ನತ್ ಪೂರ ಲವರ್ಸ್ ನಗ್ಲೆ ಲವ್ ಮನ್ಪುಳೆ ಮನ್ಪೊರ್ಚಿನತ್ ಅಂಡ ಲವ್ ಮಂತದ್ ಏತುಂಡು ಆತೆಡೆ ಲಿಮಿಟ್ ಇದ್ಲೆ ಪಂಡ ಆತ ಕ್ಯಾರ್ಲ ಮನ್ಪುಳೆ ಮನ್ಪೊರ್ಚಿನ ಕ್ಯಾರ್ ಮಂತಂಡ ಏತ್ ಲಿಮಿಟ್ಗೆ ತಕ್ಕ ಕ್ಯಾರ್ ಯಾವು ಲೆಕ್ಕಡ್ ಜಾಸ್ತಿ ಕ್ಯಾರ್ ಮನ್ಪೇರ ಪೋರ್ಚಿ ನಮ್ಮನಗ್ಲು ಚೀಫ್ ಮಂತ್ ತೂಪೇರೆ ಪಗಲ ಬೊಕ ಲಾಸ್ಟ್ ಒಂಜಿ ದಿನ ನಮ್ಮಗ್ಲು ಖಂಡಿತ ಬುರ್ದು ಪೋಪೇರೆ ಕ್ಯಾರ್ ಮಂತನತ್ ನಮ್ಮನ ಅಗ್ಲು ಕೀಲ್ ಜಾತಿ ತೂತು ನಮ್ಮ ಲಾಸ್ಟ್ಗೆ ಬುರ್ದು ಪೋಪೇರೆ ಅದು ಏತು ಅಗ್ಲ ಯೋಗ್ಯತೆ ಏತುಂಡು ಆತೆಡೆ ತೂದು ಬುಡ್ಲ ಎತ್ತಂದೆ ಲೆಕ್ಕಡ್ ಜಾಸ್ತಿ ಮೂಕೆ ಮನ್ಪೇರ ಪೋರ್ಚಿ ಏತುಂಡು ಆತೆಡೆ ಲಿಮಿಟ್ಗೆ ಇಡ್ಲೆ ನಮ್ಮ ಲೆಕ್ಕಡು ಜಾಸ್ತಿ ಮೂಕೆ ಮನ್ಪೇರ ಪಾಯಂಡ ನಮ್ಮನ ಒಂಜತ್ತೊಂದು ದಿನ ಬುರ್ದು ಪೋಪೇರೆ ನಿಮ್ಮ ಹತ್ರ ನೂದೆಗ್ ನೂದು ಸತ್ಯ ಪನೊಂದುಪ್ಪುನು ಎನ್ನೊಂಜಿ ಅನುಭವ ಅಂಚ ಪನೊಂದುಲ್ಲೆ ಮಾತೆ ಲವರ್ಸ್ ನಗೆ ಪನೊಂದುಪ್ಪುನು. ಥ್ಯಾಂಕ್ ಯು.